ಹಲೋ ಗೈಸ್ ಪೂರಿಗೆ ನಮಸ್ಕಾರ ಪೂರಿಗೆ ಸ್ವಾಗತ ಅಂಚನಪ್ಲ ಕುಷ್ಟುಪ್ಲಪ್ಲ ತಿಳಿದುಪ್ಲೆ ಗೈಸ್ ಇನಿತ್ತ ಲಾಗ್ ಚೂರು ಫೆಷಲ್ ದಾಯ್ತ ಫೆಷಲ್ ಪಂಡ ಇನಿಕ್ಕೆ ಎಂಕಲ ಎಲ್ಲಿ ಕಟ್ಟದು ಒಂಜೋರ್ ಸಾಂಟ ಐಕ್ ಲೆಕ್ಕೊಡಿ ಇನ್ನೊಂದು ಕುಟ್ಟೆನ ಲಾಗ್ ಮಾಡ್ಕೊಂಡು ಬರ್ತೇನೆ ಅಂಚನೆ ಇನಿ ನೈಟ್ ಚೂರು ಪಾರ್ಟಿ ಉಂಡು ನಮ್ಮ ಕೆಲಸ ಮಂತ್ರ ಕುಟ್ಟೆನ ಪಾರ್ಟಿ ಇಲ್ಲಿ ಕಟ್ಟದು ಒಂಜೋರ್ ಸಾಂಡತ್ತ ಅಂಚನೆ ಚೂರು ಬೇಲುಂಡು ಐಕೊಂದು ಸಾಮಾನು ಅಂತ ಹೊಡಿಚ ಕೋರಿ ಅವಡು ಒಂಜಿ ಇಲ್ಲೇ ಡಿನ್ನರ್ ದ ರೀತಿ ಒಂಜಿ ಪಾರ್ಟಿ ಇಂತ ಇರ್ಲಿ ಐಕೊಂಜಿ ಕುಟ್ಟೆನ ಲಾಗ್ ಆ ರೀತಿ ಸರಿಯಪ್ನ ಗೊತ್ತುಜ್ಜಿ ಐಕ್ ನಮ್ಮ ಕೋರಿತ ಸುಕ್ಕ ಮಂತುಂಡು ಕೋರಿತ ಸುಕ್ಕೊಂಡು ಕಬಾಬ್ ಉಂಡು ಅವಂತುಂಡು ಐಕ್ ಚೂರು ಪಾತ್ರೆ ಬಂದವನು ಮಲ್ಲ ಪಾತ್ರೆ ಅವು ಇನ್ನೊಂದು ಫ್ರೆಂಡ್ನೆಲ್ಲ ಉಂಡು ಅಲ್ತುಬೋದು ನಮ್ಮ ಪಾತ್ರೆ ಫಸ್ಟಿಗೆ ಓದ್ಕೊಂಡ್ರಗ ಇನ್ನು ನೈಟ್ ಇನಿಕ್ ನಮ್ಮ 2022 ಇಲ್ಲಿ ಕಟ್ಟೆನೆ ಇತ್ತ 2023 ಮೇ 27 ತಾರೀಕು ಅನ್ನೋ ತೋಜುಂಡು ಇನಿಕ್ ನಮ್ಮ ಇಲ್ಲಿ ಕಟ್ಟದು ಒಂಜೋರ್ ಸೌಂಡ್ ಬತ್ತಂಡು ಅಂಚನೆ ಫಸ್ಟಿಗೆ ಹೋದ್ ನಮ್ಮ ಪಾತ್ರೆ ಕೊಂಡ ಇತ್ತ ಗಂಟೆ ಅನ್ನ ಪದ್ರಡೆ ಪತ್ತೊಂದು ಬತ್ತಂಡು ನೈಟ್ ಒಂಜಿ 7 ಅಂದೋಜಿ ಒಣಸ ಅನ್ಕೊಂಡು ಒಂಜಿ ಕುಟ್ಟೇನ ಡಿನ್ನರ್ ಪಾರ್ಟಿ ನಮ್ಮ ಇಲ್ಲದು ಒಂಜೋರ್ ಸೌಂಡ್ ಬತ್ತನ ಅಂಚ மூஜி 4 5 ஆஜி 7 எல்மா பொரும்ப 10 11 ಇತ್ತ ಚುಯ್ಯನ್ ಪುನ್ ಎದ್ದ ಪರಿಮಳ ಬೆಳ್ಳುಳ್ಳಿ ಕೋರಿತು ಹಲೋ ಗೈಸ್ ನಮ್ಮ ಸುಕ್ಕ ರೆಡಿ ಆಗೋದು ಅಡ್ಡಿಪೊಳ್ತೆ 11 ಕಿಲೋ ಕೋರಿದ ಸುಕ್ಕ ಟೈಸನ್ ಕೋರಿ ಮುಳುಕೆತ್ತಿ ಉಂಟು ಗೈಸ್ ಒರಟೆ ತಿಕ್ಕನೆ ఇంటికి దించుకోవాలి నడుపు లేలాని పోయింది నిజావత కొత్తిమీర వాడిన పుదీనా బిర్యానీకి వాడిన హలో గైస్ ನಮ್ಮ ಸುಕ್ಕ ತಾರಾಯಿ ಪೌಡರ್ ಅಂಚನೆ ಇಲ್ಲಿ ಕಟ್ಟದ ಒಂಜೋರ್ಸ ಕಂಪ್ಲೀಟ್ ಆಂಡ್ ಕೊಡೆ ಗಮ್ಮತ್ತ ಇತ್ತಿಂಡು ಅಂಚನೆ ಒಂಜಿ ಕುಟ್ಟಿನ ಲಾಗ್ ಒಂಜಿ ಕೋರಿ ಸುಕ್ಕದ ಲಾಗ್ ಅಡಿಗೆ ಇರುವಂತ ಮಂಡ ಎನ್ನ ಮಾಮು ಅಂತಾರೆ ಅಡ್ಡಿಪೊಳಿ ಇತ್ತಿಂಡು ಕಬಾಬ್ ಇತ್ತಿಂಡು ಅಲ್ತಂಡ ಅಜನ್ ಇತ್ತಿಂಡು ಒಣಸ್ ಇತ್ತಿಂಡು ರೊಟ್ಟಿ ಇತ್ತಿಂಡು ಕೋರಿ ರೊಟ್ಟಿ ನಮ್ಮ ಅಡ್ಡಿಪೊಳಿನ ಸುಕ್ಕ ದಾಲ ಇಂಜ ಪಾತ್ರ ಲಾಗ್ ಆತ ಒಂಜಿ ಕುಟ್ಟಿನ ಲಾಗ್ ಒಂಜಿ 4 ನಿಮಿಷದ ಲಾಗ್ ಅಂಚನೆ ಈ ಎಂಕ್ಲ ಒಂಜೋರ್ಸ ಕಂಪ್ಲೀಟ್ ಆಗಿ ಬತ್ತಿನಕ್ಲೆ ಪೂರ ಒಂಜಿ ಥ್ಯಾಂಕ್ ಯು ಅಂಚನೆ ವಿಡಿಯೋ ತೂಯಿನಕ್ಲೆ ಪೂರ ಒಂಜಿ ಥ್ಯಾಂಕ್ ಯು ಅಂಚನೆ ಇಷ್ಟ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಕಾಮೆಂಟ್ ಮಾಡ್ಬಿಡಿ ಸಬ್ಸ್ಕ್ರೈಬ್ ಮಾಡಿಟ್ಟದನ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಟ್ಟು ಪೂರ ಗುಡ್ ಬೈ ಒಂದು ಎಲ್ಲಿ ತುಕ ಗಾಯ್ಸ್ ಅಂಚನೆ ಎಂಕ್ಲ ಇಲ್ಲದ ಒಂಜೋರ್ಸ ಕಂಪ್ಲೀಟ್ ಆಗಿ ಬೈ ಬೈ.